ಮತ್ತೆ ಬಂಜಿಸು ಬರೋದುಂಡು ಕಾಂಡ ಟ್ರಾವೆಲ್ ಅಂತ ಲೈಟ್ ಫುಡ್ ಮಂತಿತ್ತ ಚೆನ್ನೈಗೆ ಟ್ರಿಪ್ಗೆ ಒಂದು ಬೈದ ಆಂಡ ಮೊಕ್ಕಲು ಮುಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಹಿಡಿದು ಲಕ್ಕುನ ತೋಜೊಂದು ಇಜ್ಜಿ ಈ ಕಲರ್ ಫಸ್ಟ್ ಹಾಯ್ ನಮಸ್ತೆ ಪೂರಕ್ಲೆಗ್ಲ ಇನ್ನು ನಮ್ಮ ದಸರಾದ ರಜೆ ಒಂದು ಇಲ್ಲಿ ಕಿನ್ನಿ ಟ್ರಿಪ್ ಹೋದ್ನೆಲ್ಲ ಒಂದು ಸುಮಾರು 5 ವರ್ಷದ ಒಕ್ಕ ಚೆನ್ನಾಗಿ ಬಿದ್ದಾದ ಅಲ್ಪ ಮಹಾಬಲಿಪುರಂ ಒಂದೊಂದು ಜಾಗ ಉಂಟು ನನ್ನ ಫೇವ್ರೆಟ್ ಜಾಗ ಮಸ್ತ್ ತುಂಬದ ಜಾಗ ಹಿಸ್ಟಾರಿಕಲ್ ಪ್ಲೇಸ್ ಬಂದ ಅಂಚ ಬಿದ್ದಾರ್ದ ಕಾರಣ ಆ ಜಾಗ ಕರೀನಿತ್ತೆ ಇದು ಬಿದ್ದಾರ ಒಂದೆಲ್ಲ ಬಾಯ್ ಆಡಲು ಬರ್ತದೆ ಲೋಕಲ್ ಫುಡ್ ಪೊಂಗಲ್ ಮಿಸ್ ಮೇಲೆ ಬರೋದು ಗೋಕುಲ್ ನನ್ನ ಫೇವ್ರೆಟ್ ಗೀ ರೋಸ್ಟ್ ತಿಂಡಿ ಓಲ ಪೋತುಚಿ ತಕ ಐಸ್ ಕ್ರೀಮ್ ಬೋರ್ಡಿಗೆ ಗ್ಯಾನಕ್ಕೆ ಧರ್ಮಗೊಂಜ ಐಸ್ ಕ್ರೀಮ್ ಅನ್ನತ್ತೆ ವಿಯಾನ ನೆಟ್ ಕುಡ್ಲದ ಜಂಜಿ ಅತ್ತು ಜಿಂಜಿ ಫೋರ್ಟ್ ಜಿಂಜಿ GINGG ಆಮೇಲೆ ಮಂದುಲ ಆತ ಅಂದುಲ ಜಿಂಜಿ ಆಯ್ತ ಮಿತ್ತು ಮಿತ್ತರಡ ಅಂದ್ರೆ ಇದು ಮುಗು ಖರ್ಚ ಒರಿಜಿನಲ್ ಇದು ಪೊರ್ತು ಸ್ಟೆಪ್ಸ್ ಕಿನ್ನಿ ಸ್ಟೆಪ್ಸ್ ತೇದೇರ ಅಂತದ ಐತೆ ಮಿತ್ತು ಮಿತ್ತಾರು ಯಾರು ಬಂದ ಮ್ಯಾಪುಡು ನೀರು ಪುನಃ ಸಿಂಬಲ್ ಉಂಟು ಆಡ ಮುಲ್ಪದ ಆಲೆಚ್ಚು ನೀರು ಫುಲ್ಲು ಮಯ ಬಯಸೆಚ್ಚು ನೀರು ಒಂದೊಂದು ಅಲ್ಪ ಅಲ್ಪ ಒಂಜು ಬೊಟ್ಟ ತಿಕ್ಕೊಂಡು ನಮ್ಮಲ್ಲ ಲಾಸ್ಟ್ ಟೈಮ್ ನೇತ್ರಾವತಿ ಲಂಚನ ತಿಕ್ತಿದ್ದೆ ಹಾಗೆ ದುಂಬುದ ದೇವಸ್ಥಾನ ಅದಕ್ಕೆ ಮಸ್ತ್ ಶೋಕುಂಡು എന്നിട്ട് ಹೇಳಿದ್ರೆ ರೋಡ್ ಉಂಟು ಒಂಚು ಗೋಪುರ ತೋಜೊಂದು ಉಂಟು ದೇವಸ್ಥಾನ ಅಂತ ಗೊತ್ತಿಚ್ಚಿ ಮಸ್ತ್ ಶೋಕುಂಡು ತೂರಗನೆ ಗೊತ್ತಾಗ್ತದೆ ಮಸ್ತ್ ದುಂಬುದ ದೇವಸ್ಥಾನ ಅಂತ ರೋಡ್ ಹಿಡ್ದು ಇಂಚಿಗೊಂಚು ಬರೋಡ ಅಂದ್ರೆ ಜಸ್ಟ್ 1-2 ಮಿನಿಟ್ಸ್ ಇಟ್ಟು ಕುಡೊಂದಿ ದೇವಸ್ಥಾನ ಕಂಡಪಟ್ಟೆ ದುಂಬುದ ದೇವಸ್ಥಾನದ ಪುರ ಜಾಸ್ತಿ ಇತ್ತೆ ಮಹಾಬಲಿಪುರಂ ಕೈತಲಾಂಡೆ ಮುಲ್ಪ ಪುರ ಇಂಚಿನೇ ತಿಕ್ಕೊಂಡು ಫುಲ್ಲು ಸ್ಟೋನ್ಸ್ದ ವರ್ಕ್ದ ಪುರ ದೇವರನ್ನ ಪುರ ಸುಮಾರು ಬರ್ಕೊಂಡು ಅಲ್ಪ ಅಲ್ಪ ಮಾರುವೇರು ಪುರ ಮುಲ್ಪ ಪಂಚಾಯತಿದ ಕಲ ಒಂಚು ಟಿಕೆಟ್ ಇತ್ತು 45 ರೂಪಾಯಿಗೆ ಎಂಟ್ರಿ ಮುಲ್ಪಗೆ ಇಲ್ಲಿಗೆ ಎಂಟ್ರಿಗೆ 45 ಎಂಟ್ರಿ ವಿಲೇಜಿಗೆ ವಿಲೇಜ್ ಪಂಚಾಯತ್ ಅದ್ರ ಇಂಪ್ರೂವ್ಮೆಂಟ್ ಮತ ಹಾಕೊಂಡದ ಬತ್ತನಿಗೆ ಇಂಚಿಗೆನ ರೆಸಾರ್ಟ್ದ ಕೈತಲ್ಲ ಒಂದು ಬತ್ತ ಮೂಲೆ ಸೀಶಲ್ ಬೇರೆ ನೋಡ್ತಿಕೊಂಡು ರೈಟ್ ಶಿಲ್ಪಕಲೆದ ಸ್ವಾಮಿ ಯೋಜನೆ ಉಂಟಲ್ಲಿ ಇದು ಸ್ವಾಮಿ ಯೋಜನೆ ಇರ್ತದೆ ಅಲ್ಲಿ ಶ್ರೀರಾಮನೆ ಬಾಬನು ಆಂಜನೇಯ ಯೋಜನೆ ದಾದಪ್ಪ ಇಡೆಗೆ ಪಾರಪ್ಪನ ನಮ್ಮ ಇಡೆಗೆ ಪಾರ ಓಡುಂದೇನಂತ ಗೊತ್ತಿತ್ತು
ಈ ರೆಸಾರ್ಟ್ದು ಮ್ಯೂಸಿಯಂ ಮಸ್ತ್ ಕೈತಲ್ ವಾಕೇಬಲ್ ಅಂಚನೆ ಶೋರ್ ಟೆಂಪಲ್ ಬೊಕ್ಕ ಫೈರಾತಾಸ್ ಉಂಡು ಅವು ಒಂಜಿ 5-10 ಮಿನಿಟ್ಸ್ ದುಲೈ ಅಲ್ಪ ರೀಚ್ ಆವಲಿ ಅಪಗ ನಮಕ್ ಕೂಡ ದೂರ ದೂರ ಟ್ರಾವೆಲ್ ಮನ್ಪುಡು ಉಪ್ಪುಜಿ ಆಲ್ರೆಡಿ ಬ್ಯಾಂಗ್ಳೂರ್ ಟು ಮಹಾಬಲಿಪುರಂ ಮಸ್ತ್ ಲಾಂಗ್ ಡ್ರೈವೇ ಅಂಚಾದ ಎಂಕುಲು ಐತ ಕೈತಲ್ಡೆ ರೆಸಾರ್ಟ್ ಆಡ್ದ ಫೈನಲಿ ರೀಚ್ ಆಯ ಅಂಜರ ಒಂದು ಬರ್ತದೆ ರೀಚ್ ಆಯ ಐತೆ ಜಸ್ಟ್ ರೆಸಾರ್ಟ್ಗೆ ರೀಚ್ ಆಪಿನ ಹತ್ರ ನನ್ನ ಫ್ರೆಶ್ ಅಪ್ ಆದ ಒಂದು ರೆಸ್ಟ್ ಆದ ಬೊಕ್ಕ ಬಾಕಿದ ದೂರಾಂಡಲ್ಲ ಮುಲ್ಪನೆ ಕೈತಲ್ಲ ಶೀಶೆಲ್ಲ ಮ್ಯೂಸಿಯಂ ಪುರ ಉಂಟು ಅಲ್ಪಗ ಪುರ ಪೋಡು ಬಾಯ್ ಬಾಯ್ ಬನ್ನಿ ಬಾಯ್ ಓನು ಸುಜೇಶಿ ಏಸಿಂಡೆ ಅಂತೆ ಫ್ರೆಶ್ ಅಪ್ ಪುರ ಆದಿತ್ತ ವನಸಿಗೆ ಬಿದರು ಒಂದಿಲ್ಲ ಮುಲ್ಪನೆ ಈ ರೆಸಾರ್ಟ್ ದಪ್ಪಿದ ನೆಟ್ಟಿನ ಗೇಟ್ ದಲ್ಪನೆ ಉಂಟು ಮೊಕಲನೆ ಹೋಟೆಲ್ ವನಸಿಗಿಟ್ಟ ಪೋನೆಲ್ಲ ಗಂಟೆ ಒಂಜಿ ಮುಕ್ಕಾಲು ಕರಿ ಒಂದು ಬರ್ತೀನಿ ಒಂತೆ ಬಿಡ್ತು ಜಸ್ಟ್ ಬೇಗ ಬೇಗ ಫ್ರೆಶ್ ಅಪ್ ಪುರ ಅದು ಇತ್ತೆ ಬಂಜಿಸು ಬರೋದುಂಡು ಕಾಂಡ ಟ್ರಾವೆಲ್ ಅಂತೂ ಲೈಟ್ ಫುಡ್ ಮಂತಿತ್ತ ಅಂತ ಇತ್ತೆ ವನಸಿಗೆ ಹೋಗೋದಿಲ್ಲ ಈ ಕಲರ್ ಫಸ್ಟ್ ಪರ್ಪಲ್ ಹಾಂ ಪರ್ಪಲ್ ಕಲರ್ ಫಿಶ್ ಕಿನ್ನಿ ಕಿನ್ನಿ ನೀರಿನ ತಂಚಿಕೆ ಎದ್ದು ನೀರು ಅಂತ ಮೆರ್ನ ఉంది SLID ಪಾತು ಸೆಕೆ ಉಂಡು ಅನಿತ್ತು ನಮ್ಮ ಕುಡ್ಲಲ್ಲ ಈತೆ ಒಂದು ಬೈದಿಲ್ಲ ಐತಲ್ ಕೈತಲ್ಲಿ ಈತೆ ಸೆಕೆ ಆಯ್ತು ನಮ್ಮ ಕುಡ್ಲಾಡ್ಲಿತ್ತುಂಡು ಓಕೆ ಏನಿಗೆ ಅದು ಬಿಡು ಪಲ್ಲೆ ಪಲ್ಲೆ ಜಿಂಚ ಬನ್ಪುನು ಪಿಜ್ಜಾ ಓ ಪಿಜ್ಜಾ ಅತ್ತಿ ಇರೆಂಚ ಬನ್ಪುನು ಎಂಚ ಬನ್ನೀರಿ ಸರ್ ಹಾಂ ಸರ್ ದಾದೆ ಬಿಡು ಸರ್ ಪಿಜ್ಜಾ ಅರೆ ವನಸ್ ಬುರ್ಚಿಗೆ ಅರೆ ಖಾಲಿ ಜ್ಯೂಸ್ ಮಾತ್ರಗೆ ಜ್ಯೂಸ್ ಫಸ್ಟ್ ಆರ್ಡರ್ ಕೊಡಿರಿ ಅಲ್ಲೇ ವ್ಲಾಗ್ ಮಾಡ್ಬೋದು ಹಾಯ್ ಹಾಯ್ ಬನ್ನಿ ಒಂದೇ ಸೈಡಿಗೆ ಹಾಯ್ ಆమెకు బయట రండి ఆమెకు బయట ఇంకా ఆమెకు జ్యూస్ మాట్లాడుతున్నాం అవు ಒಂದೇ ಮಾತಾ ಮೆಲ್ಲ ಜಾಗ್ರತೆ ಬಾಲೆ ಏ ಬಾಬಾ ಬಾಬಾ ಪರಾತ ನಾನು ತಿನ್ನಾರೆ ಸ್ವಲ್ಪ ಇದು ಮಲ್ಪಡ್ತು ನಾಗ ಬಾಲ ಅಂತ ನೀರು ಫೋನ್ ಬಿಡ್ತೀನಿ ಯಾರು ಮಾಡ್ಕೊಡ್ತಾರೆ Don't forget yourself while you're seeing the nature. Don't forget yourself. Don't forget about others. ಮೆಲ್ಲ ಅವು ಎಲ್ಲೆಲ್ಲಿ ಉಂಟು ಸ್ಟೆಪ್ ಆಯ್ತಾ ಈ ಸೈಡ್ ಹಿಡ್ದು ಬತ್ತು ಪತ್ತಲೆ ಬಲಿ ಬಲಿ ಬಂಗಾರ ಬೆಚ್ಚುಂಡು
ಬಲೆ ಕೂಚಿಲೆ ಕೂಚಿ ಕೂಚಿ పోండు బెచ్చ పోండు గాలి పోండు గాలికి పోండు బెచ్చ బలే కూచిలేమ్మా తిట్టు కూచిలే అయితే ఇంచి బಲೆ ಅಮ್ಮನಡೆ ಬಲೆ ಶ್ರೀಂಕಂದ್ ಅಲ್ಪ ಬೆಚ್ಚ ಮೆಲ್ಲ ಮೆಲ್ಲ ಏ ಒಯ್ತು ಕೂಚಿದ್ದೀನಿ ಟಯರ್ಡ್ ಕೂಚಿದ್ದೀನ ದಾದೆ ಜುಜ್ಜುಣ್ಣಮ್ಮ ಫೋನ್ಡೆ ಬಲೆ ಅಂತ ಕ್ಲೀನ್ ಮಾಡ್ತಾರೆ ಇತ್ತ ಗಿಡ ಪೂರಕ್ಲು ಬರ್ತೆರಡ ಒಂದು 10 ಉಂಡಿಯಾ ವನಸ್ಪುರ ಅದು ಅಂತ ಬಿಡ್ತು ರೆಸ್ಟ್ ಮಂತ್ ಮತ್ತೆ ನನ್ನ ಮಗಕ್ಕೆ ಸ್ವಿಮ್ಮಿಂಗ್ ಬರ್ಪುಜಿ ಬಟ್ ಟ್ರಾಲ್ ಮನ್ಪೇರ ನೀರು ತುನಾಗ ಆಸೆ ಆಯ್ತು ನನಗೆ ಐಕ್ ಐತೆ ಇಂಚಿ ಬತ್ತ ಒಂತೆ ಬಿಡ್ತು ರೆಸ್ಟ್ ಆದ ಐತೆ ಒಂತ ನೀರು ಹಿಡ್ಕೋಬೋದು ಪಕ್ಕ ದಾಂಡಲ್ಲ ಮುಲ್ಪ ಕೈ ತಳ್ಳಿದ ಜಾಗ ತೂಯರೆ ಬೋಡ್ ನಾನು ಮಕ್ಕಳು ಪೂರ ರೆಡಿ ಆವಂದಿಲ್ಲ ಸ್ವಿಮ್ಮಿಂಗ್ ನಾನು ಬಿಡ್ದು ಚಂಡಿಯಾನೆ 6 ಚಂಡಿಯಾನೆ ಒಂದು ಡ್ರೆಸ್ ತೆಪ್ಪರೆ പോകുന്നുണ്ടോ ಅಂಚಿ ಕಿನ್ನಿದಕ್ಕೆ പോയവേ ಕಿನ್ನಿದಕ್ಕೆ ಬಾಲೆ ವೈರಸ್ ಕಂಡಿವೆ ಇಟ್ಟಮ್ಮ ಬೋಡತ್ತೆ ವೈರಸ್ ಬರ್ತಂಡ್ರೆಗೆ ಮೆಲ್ಲಗೇನ ಕಾರಡು ಪುಷ್ಮಂತ್ಲಂಚಿ ಗಾನ ಬಿಡೋಚಿ ಕೈ ಬಿಡೋಚಿ ಬಾಬಾನ ಬರ್ಚಿ ಅಲ್ಲ ಅಲ್ಲ ಕೈ ಬಿಡೋಚಿ ವಿಹಾನ್ ಹಿಡಿದಿಲ್ಲ ಅಮ್ಮನ ಗಟ್ಟಿ ಬರ್ತನ್ಲೆ ಬರ್ಚಪ್ಪ ಅವು ಅಪ್ಪಜಮ್ಮ ಬರ್ಚಿ ರಾಜ ಬರ್ಚಿಗೆ ಅನ್ನ ಅರೆಗೆ ನೀರು ಅಟ್ಟಂಡಿ గ్యాన్ వల్ల గోంపర్ కప్పే పోయిన అమ్మ అమ్మ వచ్చే బాబుకు ఏ పల బకెట్ గుర్రువే ఇన్ని మళ్ళీ ట్యాంక్ ఎతికిది నంచాతను బాల్లేకి అదే జోజా గట్టి ಹಿಡಿಬಾರ್ದು ಅಂತೆ ಪತ್ತು ದಿನ ಚೆನ್ನೈಗೆ ಟ್ರಿಪ್ಪಿಗೆ ಒಂದು ಬೈದ ಆಂಡ ಮೊಕ್ಕಲು ಮುಲ್ಪ ಸ್ವಿಮ್ಮಿಂಗ್ ಪೂಲ್ ಹಿಡಿದು ಲಕ್ಕುನ ತೋಜೊಂದು ಇಜ್ಜಿ ಕುಡಲ ಮುಲ್ಪನಲ್ಲ ಮುಲ್ಪ ತುಲೆ ಒರಿಯೆಲ್ಲ ಲಕ್ಕೊಂದು ಬರ್ಪುನ ತೋಜೊಂದು ಇಜ್ಜಿ ಇತ್ತೆ ಒಂತೆ ಪಡ್ತೊಂದು ಎನ್ನ ಮಗೆ ಇತ್ತೆ ಒಂಜಿ ಅರ್ಧ ಗಂಟೆ ಬಂದು ಮುಲ್ಪನಲ್ಲಿ ಏಪಲ ಬಕೆಟ್ ಇಡು ನೀರಿಡು ಮೀದಾಯಕ ಒಂತೆ ಪಡ್ತು ಗೊಬ್ಬೊಂದು ಉಪ್ಪೇರು ಇನ್ನು ಈತ್ ನೀರು ತುನಾಗ ಬಾಲೆಗೆ ದಾದ ಒಂದುಂಡು ಒಟ್ರಾಸಿ ಆಂಡ್ ಪೋಯ್ ಬಲೆ ಪೋಯ್ ಜಜಾ ಪೋಯೇ ಮೋನೆ ತುಲೆ ಮೋನೆದ ಎಕ್ಸ್ಪ್ರೆಷನ್ ತುಲೆ ಸಡನ್ ಹಾ ಟೈಮ್ ಆತಜಿ